guys, welcome back to my YouTube channel Shravi vlogs. ಏನು ಚೊಲ್ಲರ್ ಮಾತಿರಲ್ಲ ಇನ್ನು ಯಾರು ನಿಕ್ಲಿಗೆ ಒಂದು ಸ್ಪೆಷಲ್ ಸ್ನ್ಯಾಕ್ಸ್ ರೆಸಿಪಿ ಅನ್ನೋದಿಲ್ಲ Maggie ಇಷ್ಟ ಇತ್ತು ನಕ್ಲಿಗೆ ಈ ರೆಸಿಪಿ ಇಷ್ಟ ಆವು ಸಿಂಪಲ್ ಮಸ್ತದಲ್ಲ ಬಂಗೈಜಿ ಮನ್ಪೆರೆ ಬೇಗ ಮಂತದ ಮನ್ಪೆರೆ ಆಪುಂಡು ಅಂಚ ತೋಜಾವೆ ಎಂಚ ಮನ್ಪುನೊಂದು ನಿಕ್ಕಲ ಟ್ರೈ ಮನ್ಪುಲೆ ಇಲ್ಲಾಡು ಎಂಚ ಅನ್ನೋದು ಕಮೆಂಟ್ಸ್ ಇರ್ಪಲ್ಲೆ ಈ ರೆಸಿಪಿ ಮನ್ಪೆರೆ ಯಾನ್ ಮುಲ್ಪ ಫಸ್ಟ್ಗೆ ಮೂಜಿ ಪ್ಯಾಕೆಟ್ ಮ್ಯಾಗಿದೆ ತಂದೆ ಆ ಮ್ಯಾಗಿನ ಪೊಡಿ ಮಂತದ್ದು ಡ್ರೈ ಫ್ರೈ ಮನ್ಪೊಡೆ ಎಣ್ಣೆ ಪಾಡ್ಯಾರ ಬಲ್ಲಿ ಒಂಚೂರು ಕಲರ್ ಚೇಂಜ್ ಆಪುನ ಮಟ್ಟ ಫ್ರೈ ಮಂತನ ಯಾರು ಮಸ್ತ್ ಫ್ರೈ ಮನ್ಪುನ ಪುಡ್ಚಿ ಲೋ ಫ್ಲೇಮ್ ಫ್ರೈ ಮಂತ ನೋಡು ಅವೆಡ್ ಬುಕ್ಕ ಒಂಜಿ ಬೌಲ್ಗೆ ತಂದು ಯಾನ್ ಮುಲ್ಪ 2 ಸ್ಪೂನ್ ದಾತ ಟೊಮೆಟೊ ಸಾಸ್ ಪಾಡೊಂದುಲ್ಲೆ ಬೊಕ್ಕ ಚೂರು ರೆಡ್ ಚಿಲ್ಲಿ ಸಾಸ್ ಅವು ಖಾರ ತೂತು ಪಾಡ್ಲೆ ಪಂಡ ಬೊಕ್ಕ ಕಾಯಿ ಮುಂಚೆಲ್ಲ ಪಾಡ್ಯಾರ ಸೊ ಖಾರ ಜಾಸ್ತಿ ಬೋಡಿತನ ಜಾಸ್ತಿ ಪಾಡೋ ನೋಡಿ ಚೂರು ಬೋಡಿತನ ಚೂರು ಪಾಡೋ ನೋಡಿ ಅವೆಡ್ ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಸ್ಪೂನ್ ದಾತ ಮಯೋನೈಸ್ ಪಾಡೊಂದುಲ್ಲೆ ಮಯೋನೈಸ್ ಇಜ್ಜನ ಸ್ಕಿಪ್ ಮನ್ಪೊಲಿ ಯಾನ್ ಮುಲ್ಪ ನಡೀತೇನೆ ಅಂಚ ಪಾಡೊಂದುಲ್ಲೆ ಒಂದು ಪೂರ ದಾಯಿ ಬೊಕ್ಕ ಪೊರ್ಲು ಮಿಕ್ಸ್ ಮಂತ ನೋಡು ಇಂಚ ಬರೋಡು ಮಿಕ್ಸ್ ಮಂತದು ನೆಕ್ಕಿ ಅನಿತ್ತೆ ಒಂಜಿ ಟೊಮೆಟೊನು ಕಿನ್ಯ ಕಟ್ ಮಂತದ್ದು ಒಂದಿತ್ತೆ ಅವೇನು ಮಿಕ್ಸ್ ಮಂತೊಂದುಲ್ಲೆ ಬೊಕ್ಕ ಚೂರು ನೀರುಳ್ಳಿ ಕಾಯಿ ಮುಂಚಿ ನಿಕ್ಲಿಗೆ ಏತು ಖಾರ ಬೋರ್ಡು ಆಯ್ತು ಬೊಕ್ಕ ಯಾನು ಬೆಳ್ಳುಳ್ಳಿನ ಕಿನ್ಯ ಕಟ್ ಮಂತದ್ದು ಒಂದಿತ್ತೆ ಏನು ಮಿಕ್ಸ್ ಮಂತೊಂದುಲ್ಲೆ నేను ಪೂರ ಎಲ್ಲ ಪೊರ್ಲು ಮಿಕ್ಸ್ ಮಂತ ನೋಡಿತ್ತೆ ನೆಕ್ಕೆ ಅನಿತ್ತೆ ಒಂಜಿ ಅರ್ಧ ಸ್ಪೂನ್ ದಾತು ಪೆಪ್ಪರ್ ಪೌಡರ್ ಪಾಡೊಂದುಲ್ಲೆ ಬೊಕ್ಕ ಯಾನ್ ಮುಲ್ಪ ಮೂಜಿ ಪ್ಯಾಕೆಟ್ ಮ್ಯಾಗಿದೆ ತೊಂದತೆ ಸೊ ಮೂಜಿ ಪ್ಯಾಕೆಟ್ ಮ್ಯಾಗಿ ಮಸಾಲ ಪಾಡೊಂದುಲ್ಲೆ ಮುಲ್ಪ ಯಾನು ನೀತೇನು ಪಾಡ್ದು ಕೂಡ ಪೊರ್ಲು ಮಿಕ್ಸ್ ಮಂತ ನೋಡು ಪೂರೆಲ್ಲ ಎಡ್ಡೆ ಮಿಕ್ಸ್ ಆವಡು ಚೂರು ಉಪ್ಪು ಪಾಡೊನ್ಲೆ ಇದಕ್ಕಿತ್ತೆ ಆನೆ ಕಡೆ ಮ್ಯಾಗಿ ಫ್ರೈ ಮಂತದ್ದು ಒಂದಿತ್ತೈತೆ ಅವೇನು ಪಾಡೊಂದುಲ್ಲೆ ಅವೆಡ್ ಬೊಕ್ಕ ಕೂಡ ಪೂರೆಲ್ಲ ಮಿಕ್ಸ್ ಮನ್ಪೊಡು ಪೊರ್ಲುಡು ಇಂಚ ಎಡ್ಡೆ ಮಿಕ್ಸ್ ಆವಡು ತುಲೆ ಇತ್ತೆ ಆನಂದಕ್ಕೆ ಅರ್ಧ ಲಿಂಬುದ ನೀರು ಪಾಡೊಂದುಲ್ಲೆ
ಅವು ಐಬಕ್ಕ ಕೂಡ ಒಂಚೂರು ಮಿಕ್ಸ್ ಮಂತೊಂದೆ. ಲಾಸ್ಟ್ಗೆ ಒಂಚೂರು ನೀರುಳ್ಳಿ ಪಾಡ್ದು ಗಾರ್ನಿಷ್ ಮಂತೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು ಇತ್ತುನ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಲಿ ಏನಾಡು ಇಜ್ಜಂಡು ಅಂಚ ಪಾಡ್ದಿಜಿ. ಸೊ ಇತ್ತೆ ಈ ನಮ್ಮ ರೆಸಿಪಿ ರೆಡಿ ಆಂಡ್ ಎಕ್ಕ ನಿಕ್ಕಲು ಮ್ಯಾಗಿ ಬೇಲ್ ಮ್ಯಾಗಿ ಚಾಟ್ ದಾದ ಬೋಡಲ್ಲ ಪನೊಲಿ ನಿಕ್ಲೆಗೆ ನಿತ್ತ ಸಿಂಪಲ್ ಸ್ನ್ಯಾಕ್ಸ್ ರೆಸಿಪಿ ಇಷ್ಟ ಆದಿತ್ತುನ ಟ್ರೈ ಮನ್ಪುಲೆ ಇಲ್ಲಾಡು ಟ್ರೈ ಮಂತದ ಎಂಚ ಟೇಸ್ಟ್ ಎಂಚ ಅನ್ನೋದು ಕಮೆಂಟ್ಸ್ ಇಪ್ಪಲ್ಲಿ ಇಡೆಗೆ ನಿನ್ನಿತ್ತ ಬ್ಲಾಗ್ನ ಏನು ಮಂತಂದಿಲ್ಲ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ ಅಡುಮುಟ್ಟ ಬಾಯ್.